ಬೆಮ್ಮೆರ ಸೃಷ್ಟಿದ ಈ ತುಳುನಾಡನ್ ನಮ್ಮ ಹಿರಿಯಾಕಲು ಭತ್ತದ ಕನಜ ಅಂದಲಿತ್ತೊಂತೀರಿ. ಇನಿ ಈ ಒಂಜಿ ಕೃಷಿಕ್ ಸಂಬಂಧಪಟ್ಟನಂಚಿನ ಸಾಂಪ್ರದಾಯ ರೀತಿ ನೀತಿಲು ಇನಿ ನಮರ್ದ್ ಮಸ್ತ್ ದೂರ ಆವೊಂದುಂಡು. ಬಹುಶಃ ನಮ್ಮ ವಾಣಿಜ್ಯ ಬುಲೆತ ಒಂಜಿ ದಾಲಿ ಆದುಪ್ಪು, ಬೊಕ್ಕ ಕೆಲವು ಸರ್ತಿ ನಮ್ಮ ಜಡತ್ವ ಆದುಪ್ಪೆರೆಯರು, ಬೊಕ್ಕ ಕೆಲವು ಸರ್ತಿ ಲಾಭ ನಷ್ಟದ ಲೆಕ್ಕಾಚಾರ. ಕೃಷಿಕ್ ಓಲ್ಲ ಒಂಜಿ ಲಾಭ ನಷ್ಟದ ಒಂಜಿ ಲೆಕ್ಕಾಚಾರ ಇಜ್ಜಂದೆ ಇನಿಲ ಏತೋ ಕೃಷಿ ಪ್ರೇಮಿಲು ಇಂಚಿನ ತುಳುನಾಡದ ಸಂಸ್ಕೃತಿ ಆವಡ್, ವಿಚಾರೊಳಿನಾವಡ್ ಇನಿಲ ಜೀವಂತ ದೀಪನಲ್ಪ ನಮ್ಮ ಪ್ರಯತ್ನ ಮಂತೀರು. ಎನ್ನ ಎದುರು ರಡ್ಡ್ ಕಾಪುಲುಲ್ಲ. ಈ ಕಾಪು ಬಹುಶಃ ಒಂದು ನೆಕ್ ನಮ್ಮ ಇನಿ ದಾಯಗ್ ದೀತ ಪನ್ಪುನಂಚಿನ ವಿಚಾರಲ ಕೆಲವು ಜನ ಗೊತ್ತುಪ್ಪುಜಿ. ಒಂಜಾತ ಪೊರ್ಲುದ ದೃಷ್ಟಿಡ್ ನಮ್ಮ ಮಂತನಲ ನೆಕ್ಕೊಂಜಿ ಬಾರಿ ಇತಿಹಾಸ ಉಂಡು. ನಮ್ಮ ತುಳುನಾಡದ ಬಲಿಯೇಂದ್ರನ ಕತೆಟ್ ಬಲಿಯೇಂದ್ರೆ ಬಲಿಯೇಂದ್ರನ ವಾಮನ ಮೂರ್ತಿ ನೀರು ಕಡಲು ಪೇರು ಕಡಲು ಪಾಮಾಜಿ ಕಡಲು ಒಟ್ಟೆ ಓಡ ಮೋಂಟ್ರ ಜಲ್ಲೋಡು ಪಾತಾಳ ಸೇರೊಂದು ತುರಿಪುನಂಚಿನ ಪುರ್ತುಡು ತಿರ್ತಿರ್ದು ಕಡಕನ್ನಡ ಕನನೀರು ದೀದು ನನ್ನ ಏಪ ಎನ್ನ ತುಳುನಾಡನ್ನು ತೂವೋಡು, ಎನ್ನ ಜನಕುಲೆಯನ್ನು ತೂವೋಡು ಒಂದು ಕೇರ್ನಾಗ ವಾಮನ ಚಕ್ರಮೂರ್ತಿ ಅರೆಗೊಂಜಿ ವರುಣ ಕೊರ್ಪೆರಿಗೆ ಆಟಿದ ಅಮಾಸೆದಾನಿ ನಿನ್ನ ಆಲು ಕಡಪುರ್ದು ತಿರಿಯೋನ್ಲ, ಸೋನ ಸಂಕ್ರಾಂತಿ ದಾನಿ ಅಪ್ಪೆನ ಕಡಪುರ್ದು ಪಿನ್ಲ, ಬೊಂತ್ಯೋಲ್ದ ಕೊಡಿ ಪೊರ್ಬಗು ಮೂಜಿ ದಿನ ಈ ಪೋಲ ಅಂದು ಪನ್ಪುನಂಚಿನ ವರ ಕೊರ್ಪೆರಿಗೆ. ಅಂಚನೆ ಎಲ್ಲ ಈ ಆಟಿದ ಅಮಾವಾಸ್ಯೆ, ಈ ಆಟಿದ ಅಮಾವಾಸ್ಯೆ ದಾನಿ ಬಲಿಚಕ್ರವರ್ತಿ ನಮ್ಮ ಊರುಗು ಬತ್ತದ ನಮ್ಮ ಬುಲೆ ಸಲೆ ಕಂಜಿ ಕೈ ಕಂಜಿಲಿನ ತೂಪೇರು ಪನ್ಪುನಂಚಿನ ಒಂಜಿ ಇತಿಹಾಸ. ಆ ಬರ್ಪುನಂಚಿನ ಪೊರ್ತುಡು ಕಂಡೋಲು ಮಾತ ಶೃಂಗಾರಮಯವಾದ ಪೋಡು ಪನ್ಪುನಕ್ಕೆ ಇಂಚಿನ ಕಾಪುಲು ಬೊಕ್ಕ ಎಲ್ಲ ಬೇತೆ ಬೇತೆ ರೀತಿದ ಇನ್ನೊಂಜಿ ಅಲಂಕಾರ ಮನ್ಪುನಂಚಿನ ಒಂಜಿ ಎಲ್ಲ ಬಾರಿ ಒಂಜಿ ಸಡಗರದ ದಿನ ಒಂದು ಬಲಿಯೇಂದ್ರನ ನೆನಪುಗು ಬೋಡಾದು ಈ ಕಾಪುಲಿ ನಮ್ಮ ದೀಪ. ಅಂಚನೆ ನೇನು ಮನ್ಪೊಡು ಒಂಜಾತ್ ಬೇಲೆಲುಲ್ಲ ನೆಕ್ಕೊಂಜಿ ಎಲ್ಲಿಯ ಕಲೆಗಾರಿಕೆ ಗೊತ್ತುಪೊಡು. ಒಂದು ಇರೆಗ್ ಮಾದಿರದ ಬೂರುಡು ಸುಂದುದು ಮೂಜಿ ಒಯ್ಟ್ ನೇನು ಮಂತುದು ಮಿತ್ತರದ ಕಲ್ಲಿ ಐನ ಮಿತ್ತ ಬೈ ಗೊತ್ತೆಂದು ದೀದು ಒಂಜಿ ಪೊರ್ಲುಗು ದೀಪನ ಅಂಚಿನ ಒಂಜಿ ವಸ್ತು ಉಂದು. ಬಹುಶಃ ಒಂದೆಕ್ಕಲ ಒಂಜಿ ಇತಿಹಾಸ ಉಂಡು. ಇನಿ ನಮದಾದ ಪನ್ಪ ಅಂದಕೆಂದ ಮಾತೆರ್ಲ ಇಂಚಿನ ಒಂಜಿ ಕೃಷಿ ಪ್ರೇಮಿಲು ಏರು ಒರಿದುಲ್ಲಾರ ನಮ್ಮ ಕೃಷಿ ಟುಲ್ಲನ ಲಾಭ ನಷ್ಟದ ಲೆಕ್ಕಾಚಾರ ತೂ ಅಂದೆ ಇನಿ ನೇನು ಮನ್ಪೊಡು. ದಯಪಂಡ ಕಂಡೊಲೆನ್ಲ ಕಂಡೊನ್ಲ ನಮ್ಮೊಂಜಿ ಮದ್ಮಲೆ ಲೆಕ್ಕ ಐತ ಮನ್ಪುನೇನು ತೂಪ. ನಮ್ಮ ಈ ಕಂಡೊಗೊಂಜಿ ವಿಶೇಷವಾಯಿನ ಗೌರವ ಉಂಡು. ಇನಿ ಕಂಡೊಡ್ತುಲೆ ಪೂಕರೆ ಪಾಡ್ನ ಕಂಡ, ಬಾರೆ ಪಾಡ್ನ ಕಂಡ, ಬೊಕ್ಕ ಇಂಚಿನ ಬೇತೆ ಬೇತೆ ಬಾಕಿ ಮಾರು ಕಂಡ, ಇಂಚಿನ ಈ ನೆಕ್ ಮಾತ ಐನನೇ ಐನಂಚಿನ ಒಂಜಿ ಮಹತ್ವ. ಬೊಕ್ಕ ಈ ಕೆಲವು ಜಾಗಡ್ ಎಂಕಲ್ನ ಮಾನಿಗುತ್ತುಡು ಮಾತ ಏನೆಲ್ರಿ ಬಾರೆ ಪಾಡ್ನಂಚಿನ ಕಂಬಳಲ ಎಂಕಲ್ನ ಮಾನಿಗುತ್ತುಡು ಉಂಡು. ಅಂಚ ಐರ್ದಾದ ಈ ಇತಿಹಾಸೊಲೆನ್ ಮಾತ ಕುಡೋರ ಒರಿಪೊಡು. ನನೊಂದ ಜನಾಂಗೊಲಿಗ್ ನೇನ ಮಾಹಿತಿ ಬೋಡು. ದಯದೀದ್ ನೇನು ಲಾಭ ನಷ್ಟದ ಲೆಕ್ಕಾಚಾರ ತೂವಂದೆ ಸಾ ಒಂಜಿ ಸಾಂಪ್ರದಾಯನು ನಮ ಒರಿತಾಂಡ ನಮನ ಆ ಸಾಂಪ್ರದಾಯ ಕಟ್ಟುಪಾಡ್ಲು ಒರಿಪ್ಪ ಪನ್ಪುನಂಚಿನ ಒಂಜಿ ರೀತಿ ಇನಿ ಮಾತೆರ್ಲ ನೇನು ನನ ಒಂಜಿ ವೇಳೆ ನಮ್ಕ ಅವು ತಿರಿಜಿನ್ಲ ಅವು ನಮ್ಮಡ ಮರತದ ಪೋವಂದೆ ಐನ್ ಓಲು ಇತ್ತನಲ್ಲ ತೂದು ಅವು ಎಂಚ ಉಂಡು ದಾಯ ಬಂಡ್ ಕಾಪು ಬಂಡದಾದ ಕನ್ನಜ ಬಂಡದಾದ ಅತನ ಐಕ್ ಕೆಲವು ಸರ್ತಿ ಮಾತೆಕ್ಲ ಒಂಜೊಂಜಿ ಐನನೇ ಐನಂಚಿನ ಪುದರುಂಡು. ಇತ್ತೆ ಕಂಬ್ಳದನ್ಲ ಅಂಚನಿ ನಮ್ಮ ಪೂಕರೆ ಪಾಡ್ಡನಿ ನಾಗನಿಪ್ಪುನು ಬೆಮ್ಮೆರ್ ಜಪ್ಪುನು ಸಾರಮನಿ ದೈವಲ್ ಜಪ್ಪುನು ಇಂಚಿನ ಮಾತ ಬೇತೆ ಬೇತೆ ಕಟ್ಟುಲುಲ್ಲ. ಈ ಕಟ್ಲೆನು ಒರಿಪೊಡು. ತುಳುನಾಡದ ಕೃಷಿ ಪದ್ಧತಿ ಕುಡೋರ ಒರಿಯೋಡು. ಅಂಚನೆ ಇನ್ನ ಸಾಂಪ್ರದಾಯ ಐನ ಒರಿಯೋಡು ಪನ್ಪುನ ಉದ್ದೇಶಡು ಆನೆ ಈ ರಡ್ಡು ಪಾತಿರನು ಪಂಡೆ. ಧನ್ಯವಾದ. ಇತ್ತೆ ನಮ್ಮ ಕೃಷಿಕ್ ಸಂಬಂಧಪಟ್ಟಿನ ಬುಲೆನ್ ಮನ್ಪುನಾಗ ಬೇತೆ ದ ತರಕಾರಿ ಮಂತಲೆಕ ಐನ್ ಬಿತ್ತಬಾರ್ದು ಬುಲೆದಿಪ್ಪುನತ್ತು. ನೆಕ್ ಐನನೇ ಐನಂಚಿನ ಒಂಜಿ ಒಂಜಿ ಪೂಜನೀಯವಾಯಿನಂಚಿನ ಭಾವನೆಲುಲ್ಲ. ಇನಿ ಇತ್ತೆ ಇನಿ ಕೊಯ್ಪುಂಡಲ ಕೊಯ್ಪುನ ದಿನತನ್ಲ ಪೇರ್ ದೀದ್ ಐನ್ ಕೊಯ್ಯೋಡು. ಬೊಕ್ಕ ಇರೆಗ್ ಬಿತ್ತುಗ್ ಅಂಬಿ ನೀರು ಕೊರ್ನಾಗ ಕೊರ್ಪುನ ಅಲ್ಪ ಅಲ್ಪಲ ಐಕ್ ಒಂಜಿ ಮಾತೊಂಡು ನಮ್ಮ ದೈವ ದೇವರಿಗೆ ಕೈ ಮುಗಿಯೋಡು. ಐರ್ದ ಬೊಕ್ಕ ಅಂಬಿ ನೀರು ಕೊರಡು. ಐನ ಮಿತ್ತ್ ಅಂಬಡೆ ತಪ್ಪು ದೀಪುನು, ಐನ ಮಿತ್ತ್ ನೆಲ್ಲಿ ತಪ್ಪು ದೀಪುನು, ಇಂಚ ಐನ ಮಾತ ಮೂಜಿ ದಿನ ಆದ್ ದೀಪುನು ಚಿರ ಮಾತ ಅನೇಕ ಕಟ್ಟುಲುಲ್ಲ. ಇನಿ ಒಂಜಿ ಬಿಸುತ್ತಾನಿ ನಾಲೇರು ಮಾದವನೆ ಕೈ ಬಿತ್ತೀಪುನು ಇಂಚಿನ ಮಾತ ಏತೋ ಏತೋ ಕ್ರಮಕ್ಕುಲು ಇನಿ ಕೃಷಿತ ಉಂಡು. ಇನಿ ಮಸ್ತ್ ಜನಕುಲಿಗ ಐನ ನೆನಪು ಇಜ್ಜಂದೆಂಡು. ದಯದೀದ್ ಮಾತೆರ್ಲ ನಂಕ್ ಇನಿ ಕಂಡ ಸಾಗುಲಿ ಬೆನಿಯರೆ ಅವಕಾಶ ಇಜ್ಜಿನ್ಲ ಕೇಂದ್ರ ತೆರಿಯೋನೊಲಿ ತೆರಿಯೊಂದು ಆ ಸಂಸ್ಕೃತಿ ಇಂಚ ಇತ್ತನು ಹಿರಿಯಕ್ಲ ಐನ್ ಮಂತುದಿರು. ಏತೋ ಜನ ಇನಿ ದುಂಬು ಮಾತ ಒಂಜಿ ರಡ್ಡು ಜಂಟ ಭೂಮಿ ಇಪ್ಪು, ಇನಿ ಮಾತೆರಡಲ ಭೂಮಿ ಆತಂಡು. ದುಂಬು ಅಂಚಿನ ಗೇಣಿ ಕೊರೊಂದುಲ ಜೋಕ್ಲೆಗ್ ವಿದ್ಯಾಭ್ಯಾಸ ಕಲ್ಪ ಹೊಂದಿತ್ತೇರು, ಜೋಕ್ಲೆ ನೆಡ್ಡೆಡ್ಡೆ ಲೈನ್ ಪಾಡೊಂತೇರು ಮಾತೆರ್ಲ. ಇನಿ ನಮ್ಮ ಇಲ್ಲಲೆ ಬೆನ್ಪುನ ಜನಕುಲು ಕಮ್ಮಿ ಆತ. ನಂಗೆ ಇನಿ ಕೃಷಿಟ್ ಬೆನ್ಪುನವು ಪನ್ಪುನವು ಒಂಜಿ ಓಲ ಒಂಜಿ ಇನ್ನಿಕ್ ಅವಮಾನಕರ ಪನ್ಪುನೆ ನಮ್ಮ ತೆರಿಯೊಂದ. ದಯದೀದು ಪ್ರತಿಯೊರಿಲ ಒಂತಂತೆ ಭೂಮಿ ಇತ್ತನಕ್ಲಾಂಡಲ ಒಂತಂತೆ ಕಂಡ ಇತ್ತನಕ್ಲ ನಮ್ಮ ಇಲ್ಲಲ್ದಕ್ಲಿ ಬೇಲೆ ಮಂತಾಂಡಲ ಆ ಕೃಷಿ ಚಟುವಟಿಕೆಯನ್ನು ಒರಿಪುಗ, ಐನ ಒಂಜಿ ಮಾತುವನ್ನು ಒರಿಪುಗ. ಕೃಷಿಕೊಂಜಿ ಸತ್ಯದ ಬುಲೆ ಅಂದ್ ಪನ್ಪ ನಮ್ಮ ದಾಯಂದ್ ಕೇಂಡ ಒವ್ವೇ ಒಂಜಿ ತೆನಸಲ್ಲ ನಂಗೆ ಒಂಜಿ ವಾರ ರಡ್ಡು ವಾರ ತಿನ್ನೋಲಿ. ಆಂಡ ನಮ್ಮಕ್ಕೆ ತಂಜಿ ಅರಿನ್ ನಮ್ಮ ಹಿರಿಯಾಕ್ಲ ತಿಂತೇರು ನುಪ್ಪುನು ನಮಲ ತಿಂತ ಬೊಲ್ಪುಗು ತಿಂತ ಬಯ್ಯಾಗ ತಿನ್ಪ ಎಲ್ಲಲ ತಿನ್ಪ ಓಲ್ಲ ಎಂಕೊಂಜಿ ನುಪ್ಪು ಬೊಡಿದನಂದು ಪಂತನ ಇಜ್ಜಿ ಐಕ್ ಬೋಡದ ಇನ್ನು ಸತ್ಯದ ಬುಲೆ ಅಂದ್ ಪಂತೀರ್. ಇತ್ತೆ ದಿನೋಲ ಒಂಜಿ ಕಡ್ಲೆನ ಪದಂಗಿಯ ಚಪಾತಿಯ ತಿನ್ನಾಗ ನಂಗೆ ಬೊಡಿಯುಂಡು. ಆಂಡ ನಂಗೆ ಓಲ ನುಪ್ಪು ಬಡಿದನ ನುಪ್ಪು ಬಡಿದಿಜಿ. ಐರ್ದಾದ್ ಐನ ಸತ್ಯದ ಬುಲೆ ಅಂದ್ ಪನ್ಪೆರ್. ಐರ್ದಾದ್ ಐನ ಮಹತ್ವ ನಮ್ಮ ಒರಿತೊಂದು ಐನ ಎಂಚೆಂಚಿನ ರೀತಿಯುಂಡು. I ನಮ್ಮ ನಮ್ಮ ಏತ್ ಆರ್ಥಿಕವಾದ ಮುಂದುವರಿಯಂಡಲ, ಏತ್ ಮಲ್ಲ ವಿದ್ಯಾವಂತರಾಯಂಡಲ, ನಿಕ್ಲೆ ನಮ್ಮ ಕೃಷಿ ಚಟುವಟಿಕೆ, ನಮ್ಮ ನಿಮ್ಮ ಐನ ಸಾಂಪ್ರದಾಯನ ಪ್ರತಿಯೊರಿಲ ಕಲ್ತದು ನಮ್ಮ ನನೊರಿಯಾಗ ಅತನ ನನೊಂಜಿ ತಲೆಮಾರುಗು ಮಾದರಿ ಆಕ ಅಂದ್ ಇನ್ನೊಂಜಿ ಪಾತೆರ.